ಹಾಯ್ ಹಲೋ ನಮಸ್ತೆ ಶುಭೋದಯ ಮಾತೆರೆಗ್ಲ. ಇನಿ ಶುಕ್ರವಾರ ಸಂಕ್ರಮಣ, ತುಲಾ ಸಂಕ್ರಮಣ. ಇನಿ ಪೂರ ಮಾತೆರ್ನಿಲ್ಲಲ್ಲ ಉದ್ದುದ ದೋಸೆ ಪೂರ ಮಲ್ಪುವೆರ್, ಉದ್ದುದ ದೋಸೆ ಇಡ್ಲಿ ಪೂರ. ಇನಿ ಮಾತೆರ್ನಿಲ್ಲಲ್ಲ ದೋಸೆ ಕಾಯುಂಡು. ಯಾನ್ಲ ಒಂತೆ ದೋಸೆ ಮಲ್ತೆ, ಬೊಕ್ಕ ಇಡ್ಲಿ ಮಲ್ತೆ, ಅದು ಬೊಕ್ಕ ಮೀದು ಪೂರ ಚಾ ತಿಂಡಿ ಆದ್ ಶಾಪ್ಗ್ ಪಿದಡೆ ಸೀರೆ ತುತ್ತುದೆ. ಮಧ್ಯಾಹ್ನ ದೇವಸ್ಥಾನಗ್ ಪೋದು ಅಂಚ ಸೀರೆ ತುತ್ತುದು ಪಿದಾಡ್ದೆ. ಗಂಟೆ ಒರುಂಬ ಆಂಡ್, ಒರುಂಬ ಖಾಲಿ ಒರುಂಬ ಕಾಲದ ಆಂಡ್. ಮಧ್ಯಾಹ್ನ ಪೋಪುನ ದೇವಸ್ಥಾನಗ್. ದೊಂಬು ತೂಲೆ ಎಂಚ ಉಂಡು ಪಂದ್. ರಾತ್ರೆ ಫುಲ್ ಬರ್ಸ ಎಂಕಲ್ನ ಊರುಗು ಮಧ್ಯಾಹ್ನ ಸ್ಟಾರ್ಟ್ ಆತುಂಡು ಬರ್ಸ. ಬರ್ಸತ್ತು ತೆಡಿಲ್ ಬರೊಂತುಂಡು ದೂರಡ್ ಉಂತೆ. ಅದಕ್ಕೆ ಬತ್ತನ್ ಬತ್ತನ್ ಮುಟ್ಟ ಮುಟ್ಟ ಬತ್ತನ್ ಬತ್ತನ್ ಒಂಜಿ 10 ಗಂಟೆ ಆನಗ ಜೋರು ಜೋರು ಬರ ಸ್ಟಾರ್ಟ್ ಆಂಡ್. ಅಂಚ ಸ್ಟಾರ್ಟ್ ಆತುನ ತೆಡಿಲ್ ಎಂಕಲ್ನ ಐತೆ 12.30 ಗಂಟೆಗಂತೂ ಜೋರು ಬತ್ತನ್. ಅಂಚ ಲಕ್ಕದ ಕುಲ್ಯ ಒಂತೆ ಬೊಕ್ಕ ಯಾನು ಕುಲ್ಲಿದ್ದು ನಾನಿ ಜೆಪ್ಪುನಗ 1.5 ಗಂಟೆ ಆತುಂಡು ತೋಜುಂಡು. ಪೋಡಿಗೆನೆ ಆಪುಂಡು ಎಂಕ್ ತೆಡಿಲ್ಗ್ ಜೆಪ್ಪುನ ಪೂರ. ಐಕ್ ಯಾನ್ ಲಕ್ಕುದು ಕುಲೋಂಡು. ಈ ಒಂಜಿ ಚಡಾವು ಬರ್ಪುನ, ಚಡಾವು ಮಿತ್ತ್ ಬರ್ಪುನವೇ ಮಲ್ಲ ಸಮಸ್ಯೆ ಎಂಕ್. ಅಂಚ ಇನಿಲಿತ್ತೆ ಮೋಡ ಮೋಡ ಉಂಡು, ಒಂಜಿ ಸೈಡ್ ದುಂಬು ಪಂಡ ದುಂಬು ಬರ್ಸ ಬರಲ್ಲ ಯಾವು. ಕಂಪ್ಯೂಟರ್ದ ಎದುರುಗಳು ಒಂದು ಮೊಬೈಲ್ ಒತ್ತುನಂಚನೆ, ಕಂಪ್ಯೂಟರ್ದ ಎದುರುಗಳು ಒಂದು ಮೊಬೈಲ್ ಒತ್ತುನ. ಗಂಟೆ 12.30 ಆಂಡ್. ಎಂಕುಲು ದೇವಸ್ಥಾನ ಧೈರ್ಯ ಎನ್ನ ಅಕ್ಕ ರೈಸು ಇರು ಬಾರಿ. ಎಂಕುಲು ದೇವಸ್ಥಾನ ಬತ್ತ ಇನಿ ಅಂತೂ ಜನ ಕಡಿಮೆ, ಇಂಚಿನ ಮಸ್ತ್ ಜನ ಇಪ್ಪುವೆರ್. ಇನಿ ಎಂತ ಜನ ಉಲ್ಲೆರ್ ನನ ಬಡಾತಿನ ದಾನ್ನ ಗೊತ್ತಿಜ್ಜಿ. ಪೂರ ಪೊಂಜೋನಕ್ಲು ಸಾಲುಗು ಕುಲೊಂದು ಪಾತೆರ್ನದಲಿ. ಪೊಂಜೋನಕ್ಲೆಗ್ ಅಂಚನೆ ಅತ ನಮಕ್ ಪೂರ ಒಲ್ಪ ಆಂಡಲೊಂಜಿ ಅಪರೂಪಡ್ ಸೇರಿಯಂಡ ಪರಿಚಯದಕ್ಲು ಪೂರ ತಿಕ್ಕಿಯೆರ್ಂಡ ಪಾತೆರ್ನ ಅವು ದಾನೆ ಎಂಚ ದಾಯೆ ಪೂರ ಮಾತೆರ್ನ ವಿಷಯಲ ಪಾತೆರ್ನ. ಏನಾಂಡಲ ಒಂಜಿ ಸುಖ ಕಷ್ಟನ ದೇವಸ್ಥಾನಡ್ ಕುಲೊಂದು ಪೂರ ಪಾತೆರ್ನ ಅಂತ. ಕೆಲವೆರ್ ಬರೊಂದುಲ್ಲೆರ್ ಅತೆ ಪೂಜೆ ಪೂಜೆ ಪೊರ್ತ ಪೂಜೆ ಪೊರ್ತಾಂಡ್. ಮಾತೆರೆಗ್ಲ ದೇವೆರ್ ಆಯುಷ್ಯ ಆಯುರ ಆರೋಗ್ಯ ಕೊರಡ್. ಏರೆನ ಮಾತ ಮನಸ್ಸುಡು ಇಂಚಿನ ಪೂರ ಅಭಿಷ್ಟಲು ಉಲ್ಲೆರ್ ಅವೆನ್ ಮಾತ ಮಹಾಮಾಯಮ್ಮ ನೆರವೇರಿಸಾವಡ್. ಮಾತೆರೆಗ್ಲ ದೇವೆರ್ನ ಅನುಗ್ರಹ ಇಪ್ಪಡ್. ಲೋಕಗ್ ಎಡ್ಡೆ ಆವಡ್, ಕಷ್ಟಲು ಪೂರ ಪರಿಹಾರ ಆವಡ್. ಮಾತೆರ್ನ ಬದುಕುಡ್ಲ ಸುಖ ಕಷ್ಟ ಸಮಾನವಾದ್ ಇಪ್ಪುಲಕ ಆವಡ್ ದೇವೆರ್ ಮಲ್ಪಡ್ ಪಂದ್ ಪನೊಂದು ಮಾತೆರೆಗ್ಲ ಎಡ್ಡೆ ಆವಡ್ ದೇವೆರ್ಡ ಕೇನೊಂದುಲ್ಲೆ. ಮಹಾಪೂಜೆ ಅವು ಚೂರು ವೀಡಿಯೋ ಮಲ್ಪುನಗ ಅವು ಸರಿ ಕರೆಕ್ಟ್ ಬತ್ತಿಜಿ ಮಾತ್ರ. ದೇವೆರ್ ಉಲಾಯಿಡ್ ಕರೆಕ್ಟ್ ಆಯಿಜಿ ಅವು ವೀಡಿಯೋ. ಅಲ್ಪ ಜೋಕುಲು ಪೂರ ಉಂತುದಿತ್ತತ ಸರಿ ಆಯಿಜಿ. ಪೂಜೆ ಆಯಿ ಬೊಕ್ಕ ತೀರ್ಥ ಪ್ರಸಾದ ದೆತೊಂಡ್ರೆ ಪೋವೊಂದುಲ್ಲೆ. ದೇವಸ್ಥಾನ ಪೋದು ಮನಸ್ಸಾದ್ ಪಿರ ಪಿದಾಡ್ದ್ ಬತ್ತ. ಪಿರ ಬತ್ತ ಗಂಟೆ 1.30 ಆಂಡ್. ಇದು 12.30ಕ್ ಪೋತ 1.30 ಆಂಡ್ ಮನಸ್ಸಾದ್. ಅಬ್ಬಾ ಆರ್ತುಲ ಎದುರುಡು ಫೋನ್ ಪಾತೆರೊಂದು ಪೋಪುನ. ಬಯ್ಯಾಂಡ್ ಒಂದು ಇಲ್ಲಗ್ ಬರೊಂದುಲ್ಲೆ. ಒಂಜಿ ಎನ್ನ ಎಲ್ಲೆ ವೀಡಿಯೋ ನಿಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಅಂಚನೆ ಶೇರ್ ಮಲ್ಪುಲೆ. ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತುದು ವೀಡಿಯೋ ತೂಲೆ ಪಂದ್ ಪನೊಂದು ಮಾತೆರೆಗ್ಲ ಎಡ್ಡೆ ಆವಡ್. ಲೋಕ ಸಮಸ್ತ ಸುಖಿನೋ ಭವಂತು.